Hi friends, good morning. Welcome back to my channel. Ini Saturday, ini school undu. Rajana. Ini Saturday, ini school undu varsha naklige. Ini tiffin ijji matra half day ಐತೆ and ಇತ್ತೆ ಟೈಮಿಂಗ್ಸ್ ಪೂರ ಚೇಂಜ್ ಆತನ ಕೆಲವು ಸ್ಕೂಲ್ ಉಡು ಕಾಣೆ ಬೇಗ ಕೆಲವು ಸ್ಕೂಲ್ ಉಡು ಮಧ್ಯಾಹ್ನ ಲೇಟ್ ಬಿಡ್ಪುನು ಅಂಚ ವರ್ಷನಕ್ಲೆ ಲೇಟ್ ಬಿಡ್ಪುನು ಮಧ್ಯಾಹ್ನ ಇತ್ತೆ ಅಯ್ಯ ಬಂದಾಗ 120 ಇಂಚ್ ಆಪುಂಡು ಇತ್ತೆ ಬ್ರೇಕ್ಫಾಸ್ಟ್ಗೆ ದೋಸೆಗೆ ಬೊಳ್ಳಂತಾರಿಲ್ಲ ರಾಗಿಲ್ಲ ಬೊದ್ದಲರೆ ಪಾಡ್ದೆ ಇಡೀ ರಾಗಿ ಐತ ದೋಸೆ ಮನ್ಪುಗ ಬಂದು ಲಕ್ಕದ ಬತ್ತೆ. ಗುಡ್ ಮಾರ್ನಿಂಗ್. ಇನ್ನಿಲ್ಲ ರಜೆ ಪುಂದು ಬಾರಿ ಆಸೆ ಇತ್ತನತ ನೀತೆ ಬೆದರ್ ಎಂಚ ಪಂಡ ಬರ್ಸ ಬರ್ಪಿಲ್ಲಕ ಕೋಡೆ ಮುರಣೆ ಬುಲ್ಕಿರ್ಲಕ ಇತ್ತನು ಇನ್ನು ಕಾಣೆನೆ ಒಂಥರ ಮೋಡ ಇಂಚ ಉಂಡು ವೆದರ್ ಪುಗೆ ಪರತಿಲ್ಲಕ ಫುಲ್ ಮಂಜು ಮಂಜು ಆಕಾಶಡು ಮಲ್ಲ ಮೋಡ ಕತ್ತಲೆ ಪುರುಡಿನಿ ಬರ್ಸೆಪ್ಪು ಒಂಜು ಲೋಟೆ ಬಳ್ಳಂತಾರೆ ಒಂಜು ಲೋಟೆ ರಾಗಿದೆ ತಂದೆ ಸೇಮ್ ಕ್ವಾಂಟಿಟಿಡ್ ಇದೊಂದಿನ ಒಟ್ಟಿಗೆನೆ ಕಡೆಕ ವರ್ಷ ಎಲ್ಲಿ ಪುನಗ ಜಾಸ್ತಿ ಮಂತೊಂದಿತ್ತೆ ಈ ದೋಸೆ ನಾನು ನೆಕ್ ಕ್ಯಾರೆಟ್ ಮತ್ತು ತುರಿದು ಪಾಡೊಂದಿತ್ತೆ ಕ್ಯಾರೆಟ್ ನೀರುಳ್ಳಿ ಪೂರ ಟೇಸ್ಟ್ ಆಗೊಂದಿತ್ತೆ ನಾ ಜಾಸ್ತಿ ಮನಸ್ಸು ಪೂರ ಮಂತೊಂದಿಜ್ಜಂಡ ಈಗ ಇಂಚಿನ ಪೂರ ಹೆಲ್ದಿ ಫುಡ್ಡೇ ಮಂತ್ ಕೊರೊಂದಿತ್ತೆ ನಾಯಿಗೆ ಇತ್ತೆ ಮಸ್ತ್ ದಿನಾಡು ಒಂಜಿ ನಮ್ಮ ಡೈಲಿ ಮಂತೊಂದಿತ್ತಡ ಕಂಟಿನ್ಯೂ ಮನ್ಪ ಹೊರ ಮಲ್ಪನ ಅಡಿಗೆ ಊಲ ನಮ್ಮ ಉಂತಾಡ ಅವು ಮಸ್ತ್ ಸಮಯ ಪೋಪುಣು ಕೊಡೋರ ರಿಪೀಟ್ ಮನ್ಪಾರೆ. ರಾಗಿ ಮುದ್ದೆ ಕಲ್ಲರ್ ರುಚಿಗೆ ಹೊಡಿತಿನ ಉಪ್ಪು ನೀರು ದೋಸೆದ ಹದಕ್ಕೆ ಕಲಡಾಡು ಸೇಮ್ ರಾಗಿ ಮುದ್ದೆದನೆ ಕಲ್ಲರ್ ರಾಗಿ ದೋಸೆ ರೆಡಿ ಆಂಡು ಬೆಚ್ಚ ಬೆಚ್ಚ ರಾಗಿ ದೋಸೆ ಎಲ್ಲ ಚಾಲ ಟೇಸ್ಟ್ ಎಲ್ಲ ಎಡ್ಡುಂಡು ರುಚಿ ಆಪುಂಡು ಸೇಮ್ ರಾಗಿ ಮುದ್ದೆ ತುಯಿನಾಕನೆ ಆಪುಂಡು ಅವೇ ಕಲರ್ ರಾಗಿ ಮುದ್ದೆದ ಬದಲು ರಾಗಿ ದೋಸೆ. ವರ್ಷಗೂ ಸ್ಕೂಲ್ ಗಾಯ್ಸ್ ವರ್ಷು ಎಂಚ ಫೀಲ್ ಆವೊಂದುಂಡು ವರ್ಷು ಬೇಜಾರು ಆವೊಂದುಂಡ ಹಾಫ್ ಡೇ ಆಯ್ತಾ ಹಾಫ್ ಡೇ ಆಯ್ತಾ ಮಲ್ಲೇಜ್ ಆಯ್ತಾ ವರ್ಷ ಹಾಫ್ ಡೇ ಎಲ್ಲ ವರ್ಷ ನನ್ನ ರಜೆ ಕೊರಿಯರ ಅಬ್ಜ ಆಯ್ತಾ ಭಾರಿ ಬೇಜಾಡುಲ್ಲ ವರ್ಷ ಸ್ಕೂಲ್ ಹುಡ್ದು ಬತ್ತಿ ಹೋಗ ತಿಕ್ಕೋದ ಬಾಯ್ ಪನ್ ಮಗ ಸ್ಕೂಲ್ ಹುಡ್ತಿಕ್ಕಾರಲ್ಲ ಸ್ಕೂಲ್ ಹುಡ್ದು ಬತ್ತಿ ಮಕ್ಕಳು ತಿಕ್ಕೊಂಡು ಮಗ ಸ್ಕೂಲ್ ಹುಡ್ತಿಕ್ಕಾರಲ್ಲ ಕುಂಟರ್ದನು ಕುಂಟಿನಿ ಒಂತೆ ನೆಪ್ಪುನು ಅದಕ್ಕೋಸ್ಕರ ಕಲ್ಲಡಾರ್ದು ಪಣ್ಣಲು ಕೋಡೆ ವಾಷಿಂಗ್ ಮಿಷಿನ್ ಪಾಡ್ದು ಒಂಜಿ 10 ಸರ್ತಿ ಕರೆಂಟ್ ಹೋಗ್ತುಂಡು ఒక ಲಾಸ್ಟ್ ದಿನ ಇಡ್ದು ಈಗ ಒಂತೆ ಕುಂಟಿಪ್ಪುನಾಗ ಕೈಟ್ ಅರ್ಧೋಲಿ ಪಂದು ಪಂಡ ನುಂಗುಜಿ ಆಯ್ತ ವಾಶ್ ಗಾಯಿ ಬೊಕ್ಕ ಇನ್ನೊಂದು ಪಂದ್ಪೊಡು ದೆತ್ತದು ಸ್ಪಿನ್ ಮನ್ಪೊಡು ಅಡ್ಡ ದಿನದೊಕ್ಕ ಸ್ಕೂಲ್ ಪಿದಡ್ರೆ ಎಂಚಾಪು ಓಲು ಬರ್ಸೊಂಡು ಬರ್ಸಂದೆ ಹೆಚ್ಚಿ ಓಲು ಆತು ಮಲ್ಲ ಬರ್ಸ ಗಾಳಿಗ ಅಂದ ಬಾಯ್ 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 ಅಮ್ಮ ಅಮ್ಮ ಕಾಂಡದ ಹೊರತ ಬೇಲಾದ ಕುಲ್ಲಿನಿ ಕುಂಟು ಪಾಡ್ಗಂದ ಆಪುಂಡು ದೊಂಬು ತೂನಾಗ
ಅಂಡ್ ಅಂಚನೆ ಮುಗಲ್ಲುಂಡಿತ್ತು ಹೊರ ಇಂಚನೆ ತುಂಬಿತ್ತು ನಂಗೆ ಕುಂಟು ಪಾಡ್ನಾಲ್ ಬೊಕ್ಕ ಬೊಚ್ಚಿನ ಬುಡಿಯೆ ಪಾಡ್ದು ಬೇಡದೆ ಇದೋಡು ಇತ್ತಲಂಚನೆ ದೊಂಬುದೊಟ್ಟಿಗೆ ಫುಲ್ಲು ಮುಗಾಲ್ ಏಡುಲು ಅದಲ್ಪ ಕಟ್ಟದೇರು ತಿರ್ತಿಲ್ಲದಾರು ನಾ ಮಧ್ಯಾಹ್ನದ ಕಜಿಪುಗೂ ದಾದ ಮನ್ಪುಂದು ಇತ್ತೆ ನುಂಗೆಲ್ ಮಿಂದ ಚಟ್ನಿ ಮನ್ಪು ನಡಿತ್ತೆ ಚಟ್ನಿ ಮಂತನ ಮಧ್ಯಾಹ್ನ ಗಂಜಿ ಪೊರ್ತು ಕಾಣ್ ಫಿರ ಬೈಯಕ್ಕೆ ಮೀನು ದೆತ್ತ ನೋಡು ಅಂಚ ಮಕ್ಕಳ ಪಂಡಲ್ ಕೋರಿ ಕನಕ ನಂಚ ಅಲ್ಲಿ ಕೋರಿ ಕನರೆ ಪೋಯಲ್ ಮತ್ತೆ ಕೋರಿ ಸುಕ್ಕ ಮನ್ಪುಡು ಪಂಡ ಗಸಿ ಸುಕ್ಕದಲಕ್ಕ ಮನ್ಪುಡು ಡ್ರೈ ಸುಕ್ಕ ಮಂತನೆಲ್ಲ ಕೂಡ ಸಾರ ಅವಳು ಅದಕ್ಕೋಸ್ಕರ ಗಸಿ ಸುಕ್ಕದಲಕ್ಕ ಮನ್ಪ ಇಜ್ಜಿನ ರಾಜನ ಕಿರಿಕಿರಿ ಇನ್ನು ಮೊಕ್ಕಲ್ನ ಕಿರಿಕಿರಿ ಏಡ್ದ ಅಮ್ಮೆ ಅಂದ್ ರಾಜನಕ್ಲು ಅಂತ ಮಿತ್ತು ಪೋತಾರ ಅಂದ್ ತಿರ್ಗು ಒಂದು ಇನ್ನು ವರ್ಷ ಇಜ್ಜಂದು ಬೋರ್ ಆಪುಂಡು ಅಡ್ತಿನಟ್ಟು ವರ್ಷ ಇತ್ತೆ ಕಿರಿಕಿರಿ ಮಂತೋದು ಇನ್ನು ದಾಲ ಮನಸ್ಸಿಜ್ಜಾಂಡ ನನಗೆ ಬೊಕ್ಕಲಿನ ಆಕ್ಟಿವಿಟಿ ಡೇ ಬೊಕ್ಕಲ ಮನಸ್ಸಿಜ್ಜಾಯ್ ಪೋರೆ ಎಂಚೆಲ್ಲ ಪೋಯೆ ಬೊಕ್ಕ ತೆಂಕಾಚಿಪ್ಪು ರೆಡಿ ಮನ್ಪರೆಂಡು ಕೋರಿ ಬೇಯಂದುಂಡು ಅಂಚನೆ ಪುಡಿ ಮುಂಚಿದಾರೆ ರೆಡಿ ಉಂಡು ನೆಟ್ಟು ತಾರಾಯಿ ಪೊಡಿ ಮಂತದಿತ್ತೆ ಬಡ ಒಂದುಂಡು ಜೋರು ಇದಾದ ಅನ್ಪುನು ತಾಯಿಗ ಕೀದೆಕ್ಕು ನೀ ಸ್ಕೂಲ್ ಎಂಚೆತ್ತ ರಡ್ಡು ದಿನ ಇರ್ತು ಬೊಕ್ಕ ಫ್ರೆಂಡ್ ನಕ್ಲು ಪೂರ ಬೈದಾರ ಫ್ರೆಂಡ್ ನಕ್ಲು ಪೂರ ಅವು ಬ್ರಷ್ ಹಿಡ್ದೆಕ್ಕೊಡು ಮಧ್ಯಾಹ್ನ ಕೋರಿದ ಕಜಿಪಾದು ಹೊನಸೆ ಮಂತದಿನಿ ವಿಡಿಯೋದ ನೆನಪೇಜ್ ಕೋರಿದ ಕಜಿಪೋದ ವಿಡಿಯೋ ದೆಪ್ಪರೆ ಜೋರು ಬಡ ಆದಿತ್ತನು ವರ್ಷ ಬಂದಾಗನೆ 1:30 ಆದಿತ್ತನು ಅಂಚ ರಪ ಹೊನಸ್ ಮಂತೀನಿ ಇತ್ತೆ ಒಂಜೊಂಜಿ ರಾಗಿ ದೋಸೆ ಎತ್ತನು ಜೋಕುಲು ತಿಂದೇರು ಎನ್ನ ಪಾಲ್ದ ಒಂಜಿ ರಾಗಿ ದೋಸೆ ಉಂಡು ಒಂಚೂರು ಚಿಕನ್ ಗ್ರೇವಿ ಪಾಡೊಂದು ಪೀಸ್ ಪೊಡ್ಚೆಂಕ್ ದೋಸೆ ತಿನ್ಕ ರಾಗಿ ದೋಸೆ ಮಾತ್ರ ಸೂಪರ್ ವರ್ಷಗಿನಿ ಐನು ರಾಗಿ ದೋಸೆ ಏಪಲ ತಿನ್ನೋದಿನ ತಿನ್ಪಾಯಿನಿ ಎಂಕ್ಲ ಕಾಂಡ ಚೂರು ಲಡೆಯಾಂಡು ಆ ಲಡೆದ ಬೆಚ್ಚಾಡು ಕಾಂಡ ರಡ್ಡದ ಪೋನಾಗ ಸ್ಕೂಲು ಪೋನಾಗ ಮೂಜಿ ದೋಸೆ ಪಿರ ಸ್ನ್ಯಾಕ್ಸ್ಗೆ ಬೇತೆ ಪಾಟ್ರೆ ಎತ್ತದ ಬೊಕ್ಕ ಎಂಕ್ ಲಡೆಯಲ್ಲ ತೆನ್ನಲ್ಲ ಫೈಟಿಂಗ್ ಆಂಡು ಫೈಟಿಂಗ್ದ ಬೆಚ್ಚಡು ದೋಸೆನೇ ಮಾಡ್ತೀನಿ ಸ್ನ್ಯಾಕ್ಸ್ ಇಲ್ಲ ಒಟ್ಟು ಐನು ದೋಸೆ ಜನ್ಮ ಪಾವನ ಇಲ್ಲ ಕಾದನ್ನು ಆಯ್ಕೆ ಇತ್ತು ನನ್ನ ಹೊರ್ಚಿಗೆ ಸದ್ಯಕ್ಕೆ ರಾಗಿ ದೋಸೆ ಎಂಕ್ ಎಂಚಿನ ಎಂಕಿನಿ ಎಡ್ಡೆ ಗಟ್ಟಿದ ದೋಸೆ ನಿಂಗೆ ದೋಸೆ ಎಂಕಿನಿ ಬಂಜಾರ ಆಗ್ತದೆ ಎಂಕಿನಿ ದೋಸೆ ಬಡ್ಚಿ ಬೆಚ್ಚೊಡೆ ಪಾಡ್ದಿನಿ ಟಿಫಿನ್ ಸ್ಯಾಟರ್ಡೆಗೆ ಯಾವ ಕೊನಪಿನಂತ ಬರ್ಗರ್ ಟಿಫಿನ್ ಅವೆಲ್ಲ ಪಾಡ್ದಿನಿ ಸ್ಟೀಲ್ ಟಿಫಿನಿಂದ ದೋಸೆ ಪಾಡ್ದು ಕೊಡ್ತೀನಿ ಆಂಡಲ ಆತ ಬೆಚ್ಚೊಡ್ಲ ಬೆಚ್ಚ ದೋಸೆದ ಮೆತ್ತಿ ಗೀ ಪಾಡ್ದು ಕೊಡ್ತೆ ಒಂಜಿ ದೋಸೆ ಪೋತುನು ಒಂಜರೆ ಪೋತುನು ಅರ್ಧ ಪಿರಗಂತೆ ಆತ ಅರ್ಜೆಂಟೆಡ್ ಅತ್ತು ಬೇತೆ ಚೀಪೆದ ಮಾತದಲ್ಲ ಬೇತೆ ಪೋತು ಅರ್ಜೆಂಟೆಡ್ ಆತಂದು ಇಲ್ಲಡು ಮುಂಜಿ ದೋಸೆ ನಿಜವಾದ ಏತೆ ಹೆಲ್ದಿ ಫುಡ್ ಗೊತ್ತುನ ರಾಗಿದ ತಿನ್ನ ಎಡ್ಡೆನೆ ಅವಳ ರಾಗಿದ ಪೊಡಿ ಅತ್ತು ಇಡೀ ರಾಗಿ ಮಂದಿನ ದೋಸೆ ಇತ್ತೆ ಒಂದು ಎನ್ನ ಪಾಲ್ದ ಬೋಡ ಅರ್ಧ ಬೋಡ ಅದೇ ಕೈ ತೆಕ್ಕ್ಯಾನ ಸೈಕಲ್ಗೂ ಬಂತಾತ ಟೇಸ್ಟ್ ಮಾತ್ರ ಸೊಗಬ್ನತ ರಾಗಿದ ಚಿಕನ್ ದೊಟ್ಟಿಗೆ ರಾಗಿ ಮುದ್ದೆ ತಿನ್ನಕನ ಪೂಜಾ ಸೇಮ್ ರಾಗಿ ಮುದ್ದೆ ಇನ್ನು ಮಧ್ಯಾಹ್ನ ಬಕ್ಕೊಂಚು ಬಾರ್ಲ ಆಯ್ಕದ ಬೊಲ್ಕಿರು ಮಾತ ಕುಂಟುಲ್ಲ ನುಂಗುಂಡು ಯಾನು ಮಲ್ಲಿಗೆ ಕಾಂಡರ ಕೊಯ್ಯಂಪೋಯ ಇತ್ತೆ ಒರಿದು ನಾನು ತೀಯರೆ ಬರ್ತೀನಿ ತೀಯರೆ ಬಂದಂಗೆ ಮಸ್ತ್ ಗರ್ಗ ಆತನು ಎಂಜಾನ್ ಪೇರು ಬ್ರಾಹ್ಮಿ ಆತೆ ಅಂದು ಅವು ಆತುಂಡು ಮಸ್ತ್ ಎಲ್ಲ ಎಣ್ಣೆ ಬೆಚ್ಚ ಮನ್ಪೋಡು ಎಣ್ಣೆಲ್ಲ ಮುಗಿಯೊಂದು ಬರ್ತನು ಒಂದು ಜೀತುಂಡು ಬಾಟಲ್ಡು ನನ್ನೆತ್ತೆ ಫ್ರೆಶ್ ಎಣ್ಣೆ ಬೆಚ್ಚ ಮನ್ಪೋಡು ಮತ್ತು ಕುಣಚು ಮೋಡ ಬರ್ತನು ಬರ್ಸ ಬರ್ಪುಣದಾನ ವರ್ಷಗಳ ಆಯ್ಕಾಂಡು ಸೈಕಲ್ಗೂ ಬಂದಿತ್ತೆ
ವರ್ಷಗೂ ಅವೇ ಇನ್ನು ಜಾಲಿ ಲಾಯ್ಕಡು ಮಧ್ಯಾಹ್ನ ಮಕ್ಕ ಸ್ಕೂಲ್ ಹಿಡ್ದು ಬರ್ತದ್ದು ಇನ್ನು ಗೊಬ್ಬುನ ನ್ಯಾಂಡಾಗ ಇತ್ತೆ ಬೊಲ್ಕಿರ್ಲಿತ್ತನ 2-3 ದಿನ ಆಣ್ ಸೈಕಲ್ ಬಿಡ ನನ್ನ ಜೊತೆ ಸೈಕಲ್ ಬಿಡಿಯಾರೆ ಪೋಯಿ ಯಾನ್ಲ ಇತ್ತ ಸುಮಾರು ದಿನ ಆಣ್ ತಿರ್ತು ಪೋಂದಿತ್ತು ಒಂಚೂರು ಬಾಲೆನ್ ತೂತು ಬರೋಡು ಉಂದು ತಿರ್ತಿಲ್ಲಡೆ ಪೋತು ಬರ್ಪೆಂದು ಇನ್ನಿತ್ತು ಈ ವ್ಲಾಗ್ ನೀಡೆಗೆ ಎಂಡ್ ಮನ್ಪೆ ಇನ್ನಿತ್ತು ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ